ಇದು ಬದುಕುನ ನರಮನಿ ಮಲ್ತಿ ಧರ್ಮನ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ಮಂಡೆ ಒಂಟೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಂಡೆ ಒಂಟೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಾತ ಸೇರ್ದು ಬಂಜಿ ನಿಲಿಕೆ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ. హలో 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 నమస్తే సార్ సార్ కూడా అడ్మిట్ అయిన జనార్దన్ పంపిన పేషెంట్ మస్తు సీరియస్ ఉంది సార్ విత్తే రెడీ రెడీ ಸಾರಿ ಆಶಾ ಅರೆ ತೀರ್ಪೋಯ್ ಅರ್ನ ಇಲ್ಲದಕ್ಕೆ ಫೋನ್ ಮಲ್ಪಲ್ಲಿ ಅವೇ ನಾನು ಸೈತಿದ್ದೆ ಇಂದೇ ಬಾರಿ ಗೊತ್ತು ನೇರೆಗೆ ಡಾಕ್ಟರ್ ಸೈದರ್ ಬಂದಕ್ಕೆ ಸೈದರ್ ಜಪ್ಲೇ ಬಂದೆ ಎಂಚೊಲ್ಲರಿಗೆ ತಿರ್ತು ಜನ ಒಳ್ಳೆದಾಗ್ತವೆ ದಾದಾಜಿ ಹುಷಾರಪ್ಪ ರವೆ ಒಂದು ಎಲ್ಲ ಕಾಂಟಾಂಡಿ ಅಂತೀರ ಬರ್ರಿ ಹುಷಾರಪ್ಪ ರವೆ ಇರೇನ ಕಾಂಡದ್ದು ಯಾರ ಬರ್ಪಾರೆ ಡಾಕ್ಟ್ರೆ ಅಂಡ್ ಯಾನೀರನ್ನ ಕಾಂಡದ್ದು ಅನ್ನೊಂದು ಗ್ಯಾರಂಟಿ ಬರ್ಪಾರೆ ಇರು ಡಾಕ್ಟರ್ ಗಂಟೆ ಇದ್ದಾನೆ ಡಾಕ್ಟರ್ ಗಂಟೆ ತೂಪಿನತ್ತು ಮಾರ್ಲಿ ಇನ್ನು ನರಮು ತೂಪಿನಿ ಇದು ಮೇರ್ನ ಬಿಲ್ ಮಲ್ಪೊಡ್ಚಿ ಬಿಲ್ ಮಲ್ಪೆರನ ಗ್ಯಾನೆ ಬರ್ಪೆ ಅವ ಎಂಚೊಲ್ಲರಿ ಪ್ರಾಬ್ಲಮ್ ಉಂಡಾ ಎಂಕ್ ನಿದ್ದೇಡು ಒಂಜಿ ನಡತು ಹೋಗೋಣ ಒಂಜಿ ಸೀಕ್ ಅಂಚ ಬರಿತೆಗ್ಲಾಡೆ ಬೋದು ಪೆಟ್ಟಿಂದಲ ಬತ್ತೆ ಐಕ್ ಇದೆಲ್ಲ ಮರ್ದುಂಡ ಡಾಕ್ಟ್ರೆ ಮರ್ದು ಪಂಡಂಬರೆ ನಮ್ಮ ಇಂಗ್ಲಿಷ್ ಮರ್ದು ಆಪುಜು ಐಕ್ ಒಂಜಿ ಆಯುರ್ವೇದಿಕ್ ಮರ್ದುಂಡು ಆಯುರ್ವೇದಿಕ ನಿಕ್ಲ ಬೆದ್ರುಂಡೆ ಬೆದ್ರಮುಂಡೆಲೆ ಬೆದ್ರುಂಡು ಬೆದ್ರಮುಂಡೆಲಿ ತಾಯ್ದ ಮುಳ್ಳುನು ಇರು ಮಂಚಲೆಟ್ಟು ಪಾರ್ದು ಚೆಪ್ಪುಡು ಅದೇನು ಬಂಡ ಇದು ನಿದ್ರೆ ಜಪ್ಪುನಾಗ ಕಾರ್ಯಕ್ಕಂತ ಎಚ್ಚರಿಕೆ ಆಪಡು ఒక ఇట్లే హెచ్చరిక ఆయిందా ఇది సైదార్ అందు లెక్క నే బుక్కొంచెం పనిపని ఆయన ನಮ್ಮ ಈ ಫ್ರೂಟ್ಸ್ ఉండద్దే ఆయన ఆయన తిరిగి చోలి తెప్పని ఎత్తినోడు ಚೋಲಿ ತೆಪ್ಪಂದೆ అయితే చోలిడు ప్రోటీన్ అంశం ఉంటది అవి జీవ కూడా భారీ అంటే ಅಂದ ఒక హుషారా పరవే అవును
ಡಾಕ್ಟರ್ ಪಂತೀನಿ ಮುಸುಂಬಿ ಆಪಲ್ ಮತ್ತೆ ಚೋಲಿ ತಿನ್ನೆ ತಿನ್ರೆ ಇವನು ತಾರದೆ ತಿನ್ನೊಂದಿಲ್ಲ ರೀ ತಾರಾದಿನ ಒಳ್ಳೆ ಇಚ್ಚಿ ಇಲ್ಲೇ ತಿನ್ನೆ ಗಿನ್ನಿಸ್ ರೆಕಾರ್ಡ್ ಹಾಕೊಂಡು ಸರ್ ಕೆರೆ ಮಸ್ತ್ ಫ್ಯಾಷನ್ ಒಳ್ಳೆ ಕಟ್ಬಿಡೋಣ ಸರ್ ಕಟ್ಬಿಡು ನಮಸ್ತೆ. ದಾರೆ ಬರ್ತಾರೆ ಈಗ ಒನಸು ಮಂತಿ ಗುಡ್ಲಿ ನಿದ್ರೆ ಬರ್ಪ ಒಂಜಿ ತಿಂಗಳ ಒನಸ್ ಮಂತಿ ಕೂಡಲೇ ನಿದ್ರೆ ಬರ್ಕೊಂಡ ಅಂದೆ ಇರ್ತೆ ಒನಸ್ ಮಲ್ತಾರ ಜಸ್ಟ್ ಮಂತನೇ ಆಯ್ತು ಅಂದ ಕೊಡ್ಲ ಏಯ್ ಲಕ್ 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 ತಾನೆ ನಿದ್ರೆ ಅಚ್ಚಬರ ಮಲ್ತಾನ ಒಂದು ಕುಳ್ಳೆ ಕುಳ್ಳೆ ಒಂದೊಂದು ಏಯ್ ನಿದ್ರೆ వచ్చి ಒಂಜಿ ತಿಂಗಳಣ್ಣ ಮಂತಿ ಒಂದೇ ತುಲೆ ಟ್ಯಾಬ್ಲೆಟ್ ತುಲೆ ಇನ್ನೊಂದು ಸುರುತ ಇನ್ನು ಪುದಾರಂಜ ನೀರು ರುದ್ರೇಶ್ ನಿದ್ರೇಶ್ ರುದ್ರೇಶ್ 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 ಸರಿ ರುದ್ರೇಶ್ ಸರಿ ಇದೇ ಈ ಟ್ಯಾಬ್ಲೆಟ್ ತುಲೆ ಸುರುತ ಟ್ಯಾಬ್ಲೆಟ್ ಉಂಟು ತಿಂದು ಇಂದು ರಾತ್ರಿ ಜೆತ್ತಿ ಕೂಡ್ಲೆ ನಿದ್ರೆ ಬತ್ತಿ ಬೆಟ್ಟಿಗೆ ನೋಡೊಂಜಿ ಈ ಬುಕ್ಕಿನ ಟ್ಯಾಬ್ಲೆಟ್ ಉಂಟು ತಿಂದು ಬುಲ್ಪುಗು ಲಕ್ಕುನಗದು ಮುಂದೆ ನೋಡು ಲಕ್ಕುನದು ಅಂದು ಅವೇ ಬುಕ್ಕ ಬತ್ತೆ ಪಲ್ಲೆ ಅಲ್ಪ ಕೌಂಟರ್ ಇಟ್ಕೊಂಡು ಪಲ್ಲೆ ಯಮ್ಮ ಎಂಚಿನ ಮಾತ ಬೇಷನ್ ನಟ್ಟುಂಡಿರತ್ತೆ ನಮಸ್ಕಾರ ಪಲ್ಲೆ ಪಲ್ಲೆ ತಾನೆ ನನ್ನ ಮಗೇಂಜಿ 10 ವಯಸ್ಸು ನಿಂಗಿದೆ 10 ಪೈಸೆನಾ ಅಂದ್ರೆ ಸರ್ 10 ಪೈಸೆ ನಿಂಗೆ ಗೀತೆ ಗಡಿಬಿಡಿ ಮಾಡ್ಕೊಂಡೆ 10 ವಯಸ್ಸು ಇದ್ದಲ್ಲ ವಿಲೇಜ್ ಐತೆ ಅದೇ ಇರೋಲ್ಲ ಅಂಚಲ ಭಾರಿ ಡೌಟ್ ಒಂದು ಇತ್ತಿಂದ ಇಲ್ಲೆಲ್ಲ ಮೈಸೂರದ ಬರದುಂಡ ಉಂಡ ಪೊರ್ನು ತಿನ್ಪಲ್ಲಿ ಎಲ್ಲ ಪೂರ ಆಯುರ್ವೇದ ಕೂಡ ಲೆತ್ತದ ಬಲ್ಲಿ ಸರಿಯ ಅವೇ ಬಲ್ಲಿ ಬಲ್ಲಿ ಕುಲ್ಲಿ ಇದಾನೆ ಒಂಜಿ ವಾರ ಡಾಕ್ಟ್ರೆ ಮಂಗನಕಲಿ ಫುಟ್ಬಾಲ್ ಗೊಬ್ಬನ ಕಣ ಕಟ್ಟಿನ ಇದಾನೆ ಮಂಗೇರು ಫುಟ್ಬಾಲ್ ಗೊಬ್ಬನ ಕಣ ಕಟ್ಟಿನ ಅದೇ ರಾತ್ರಿ ಜೆಪ್ಪುನ ಗೊಂಜ ಮಾತ್ರ ಇದ್ರು ದಿನವಲ್ಲ ಅವೇ ಹಿಡಿದು ಬುಕ್ ವಾ ಕಣ್ಣೆಲ್ಲ ಬೊಡ್ಚಿ ಇನ್ನಿ ಬಡ್ಚಿ ಡಾಕ್ಟ್ರೆ ನಾನು ಎಲ್ಲ ಹಿಡಿದು ಕದ್ಯತಾನ ಶುರು ಅಂತ ಅವಂದ ಹೌದೇ ದಾಯ ಬಂಡ ಈ ಫೈನಲ್ ಮ್ಯಾಚ್ ಫೈನಲ್ ಆಂಡ್ ಮಾರ ಏತ್ ಬೊಬ್ಬೆ ಮಾಡುವ ಅಲ್ಸಟ್ಟಿಗೆ ಉಂಟ ಬಣ್ಣ ಶುರುವಾತಲ್ಲಿ ಬಲ ಬಲ ದಾರ ದಾರ ಪುಣಿ ಜ್ವರ ಡಾಕ್ಟ್ರೆ ಕೆಡಿ ಬಿಡೋದು ಕುಳ್ಳಕ್ಕೆ ವೀನ ಬಾಯಿ ಬಂದ ಅಥವಾ ಜ್ವರ ಜ್ವರ ತುಂಬ ಡಾಕ್ಟ್ರೆ ಈಗ ಜ್ವರ ಕಮ್ಮಿ ಆಯ್ತಿಲ್ಲ ಮಲ್ಲೈತೆ ಡಾಕ್ಟ್ರೆ ಆ ಬಾಯಿಗೆ ರೀಪೇನ್ ಒಂದು ಏನು ಕೊಟ್ಟು ಅಲ್ಲ ಮಾಡಿದೆ ಅಂತ ಆಪು ಜೊತೆಯವು ಅತ್ತೆ ಹೆಂಗ್ ಕೆಮ್ಮಿ ಬಿಡ್ತೀವಿ ಈ ಮಾತು ಮಾತ್ರ ಮಾತ್ರ ಮಾರ ಜನರಲ್ ಮಾಡಿ ಏನ್ ನಂಬರ್ ಬೆಡ್ ಪೇಷಂಟ್ ಬಿಲ್ ಮಾಡಿದ್ರೆ ಮತ್ತೆ ಸರ್ ಹೆಚ್ಚೆ ಬರಲಿಕ್ಕೆ ಸ್ವಯಂಜ ಆ್ಯಂಡ್ ತೋರಿಸ್ತಾ ವಾರ್ಡ್ ನರ್ಸೇರು ಹಾಲ ತೋಜಿದ್ದಾರೆ ಸರ್ ಬಾಯಿ ಬರ್ತೀನಿ ಹಾಲೊಟ್ಟಿಗೇನೆ ಸರ್ ಅಯ್ಯೋ ಹೇಗೆ ಸುಲ್ಕೋತ್ರ ಬಲೆ ಯಾನ ಯಾನ ಬಾಯ್ ಹಂಗಾರೆ ಸರ್ ಒಂದು ಪೇಷಂಟ್ ಅಮ್ಮ ಸರ್ ಬಿಡೋದು ಸರ್ ಒಳ್ಳೆ ತಪ್ಪಡಿ ಅಮ್ಮ ಸರ್ ನನ್ನ ಉಡಾಯಿಲ್ಲ ಈ ಬಾಯ್ ಹಂಗಾರೆ ಹಾಂ ಸರಿ
ಡಾಕ್ಟ್ರೆ ನಮಸ್ಕಾರ. ನಮಸ್ಕಾರ. ಈ ರೆಡ್ಡೆ ಸ್ಟಿಚ್ ಮಾಡಬಾರ್ದು ಗೊತ್ತಿದ್ದೇನೆ ಅಂದು ಅಂಚ ಬರ್ತಾರೆ ಡಾಕ್ಟ್ರೆ. ಏನೊಂದು ಚಡ್ಡಿ ಚೂರು ಪರಿದೆ ಒಂದು ಸ್ಟಿಚ್ ಬಾರ್ದು ಕೊರಲ್ಯಾ ಹೆಚ್ಚಿನ ಮಾರ್ಯಾರ ಯಾರು ಕೂಡಿದ ಡಾಕ್ಟರ್ ಚಡ್ಡಿ ಲಿಸ್ಟ್ ಬಟ್ಟ ಟೈಲರ್ ಏನು ಬೋಲೆ ದಾದಾ ಇದು ಹೆಂಚಿನ ಪಿದವಾಡ್ಲ ಯಾರು ₹100. ಎಂತೆ ಕೊಲ್ಲಿದೆ ಪೈನಕ್ಕೆ ಡಾಕ್ಟರ್ ಮನೆ ಅಯ್ಯೋ ಅಮ್ಮ ಅಯ್ಯೋ ಅಮ್ಮ ಅಯ್ಯೋ ಬೋಂಡು ಅಯ್ಯೋ ಅಮ್ಮ ಅಯ್ಯೋ ಅಯ್ಯೋ ಬಾಯ್ ಮೆಡಿಕಲ್ ಶಾಪ್ ಹುಡುಗಿ ತೊಂದ್ರೆ ಬೇನೆ ಎತ್ತಿನ ಬೈಯ ಗುಂಜಿ ತಿನ್ಲೆ ಅವ 2 ಬಗೆ ಉಂಟು ಮಾತ್ರ ಬೇನೆ ಎತ್ತಿನ ತಿನ್ಲೆ ಐಸ್ ಕ್ರೀಮ್ ತಿನ್ಲ ಐಸ್ ಕ್ರೀಮ್ ಡಾಕ್ಟ್ರೆ ಏತಾನ್ ಡಾಕ್ಟ್ರೆ ₹200 ನೂದು ಗಂಟೆ ಆಕ್ಚುಲಿ ಎನ್ನ ಪೀಸ್ ₹100 ಅಂಡ್ ಅದು ಇನ್ನ ಬೊಬ್ಬೆಗೆ ಹೇಳ್ದು ಇನ್ನೊಂದು ಪೇಷಂಟ್ ಬರುತ್ತೆ ಅಂಚೆ ₹200 ಸಮುದಾಯ ಕುಲ್ಪಿನಿ ಪರೀಕ್ಷೆ ಬರ್ತದೆ ಡ್ರಿಲ್ಲನ್ನೇ ಕಟ್ಟುವಂತಲ್ಲ ನಾನು ಮೂತ್ರ ಪರೀಕ್ಷೆ ಬರ್ತೀನಿ ವಾರ पाइप में भूल गया ओ मैं बोल रहा हूँ पाइप से बोलवा ले भूल गया मैं साहित्य नांददानु ನಾನು ಪಾತೆ ರುಚಿ साइन दादनो पंडे पाइप से बोरे लिया पाइप से
बोरीली तोड़िया क्या लिखा है इसमें? ಯಾವ್ದಾಗಿ నువ్వు ఈ జంత పైకి నాలుగు తీరు దుమ్ము దాంట్లో పండు ఏనా అయినా చೀಟಿ ಬರೆಯಂಡೆ पाइप से बोडीली तोड़िया पाइप से पाव हटाओ ಓ ಇದು ಬಹುಶಃ ಆಕ್ಸಿಜನ್ ಪೈಪ್ ಹೊಡೆದು ಗಾಡದೆ ಪೆರ ಪಣ್ಣೆ ನಾನು